ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 24/10/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ಬೇಹದ್ದುದ ಅಪಾರ ಖುಷಿತ ಅನುಭವ ಮಲ್ಪೆರೆ ಪ್ರತಿಗಳಿಗೆ ಬಾಬನ ಜೊತೆ ಡುಪ್ಪುಲೆ. ಪ್ರಶ್ನೆ: ಬಾಬರ್ದು ವಾ ಜೋಕ್ಲೆಗ್ ಮಸ್ತ್ ಮಸ್ತ್ ಶಕ್ತಿ ತಿಕ್ಕುಂಡು? ಉತ್ತರ: ಎಂಕುಲು ಬೇಹದ್ದುದ ವಿಶ್ವ ಪರಿವರ್ತನೆ ಮಲ್ಪುನಕುಲಾದುಲ್ಲ. ಎಂಕುಲು ಬೇಹದ್ದುದ ವಿಶ್ವದ ಮಾಲೀಕ ಆದುಪ್ಪೊಡಾಪುಂಡು. ಎಂಕ್ಲೆಗ್ ಓದವನಾರು ಸ್ವಯಂ ವಿಶ್ವದ ಮಾಲೀಕ ಬಾಬಾದುಲ್ಲೆರ್ ಪಂದ್ ಏರೆಗ್ ನಿಶ್ಚಯ ಉಪ್ಪುಂಡು ಅಂಚಿನ ಜೋಕ್ಲೆಗ್ ಮಸ್ತ್ ಶಕ್ತಿ ತಿಕ್ಕುಂಡು. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮಿಕ ಜೋಕ್ಲೆಗ್ ಅತ್ತಂಡ ಆತ್ಮಲೆಗ್ ಆತ್ಮಿಕ ಬಾಬಾಯಿನ ಪರಮಪಿತ ಪರಮಾತ್ಮೆ ಓದವೆರು ಬೊಕ್ಕ ತೆರಿಪದು ಕೊರ್ಪೆರು. ದಯಪಂಡ ಜೋಕುಲೆ ಪಾವನಾದ್ ಕೂಡ ಸ್ವರ್ಗದ ಮಾಲೀಕ ಆಪುನಕುಲಾದುಲ್ಲೆರ್. ಇಡೀ ವಿಶ್ವದ ಬಾಬಂತು ಒರಿಯಾದುಲ್ಲೆರ್ ಇಂದು ಜೋಕ್ಲೆಗ್ ನಿಶ್ಚಯ ಉಪ್ಪುಂಡು. ಇಡೀ ವಿಶ್ವದ ಬಾಬಾ ಮಾತ ಆತ್ಮದ ಬಾಬಾ ನಿಕುಲು ಜೋಕ್ಲೆಗ್ ಓದವೊಂದುಲ್ಲೆರ್. ಈತ್ ಬುದ್ಧಿಡ್ ಕುಲ್ಲುಂಡೆ. ದಯಪಂಡ ಬುದ್ಧಿ ತಮೋ ಪ್ರಧಾನ ಕರ್ಬದ ಪಾತ್ರದ ಸಮಾನ ಆದುಂಡು. ಬುದ್ಧಿ ಆತ್ಮಡುಂಡು. ಐದವರ ಈತ್ ಬುದ್ಧಿಡ್ ಕುಲ್ಲು ಕುಲ್ಲುಜತ್ತೆ ಪಂಡ ಈತ್ ಬುದ್ಧಿಡ್ ಕುಲ್ಲುಜೆ. ಬೇಹದ್ದುದ ಬಾಬಾ ಎಂಕ್ಲೆಗ್ ಓದವೊಂದುಲ್ಲೆರ್. ಎಂಕುಲು ಬೇಹದ್ದುದ ವಿಶ್ವನೇ ಪರಿವರ್ತನೆ ಮಲ್ಪ ಪಂದ್ ತೆರಿವೊನ್ನಾತು ಶಕ್ತಿ ತಿಕ್ಕುಂಡು. ಈ ಸಮಯಡು ಬೇಹದ್ದುದ ಸೃಷ್ಟಿಗೆ ನರಕ ಪಂದ್ ಪನೊಡಾಪುಂಡು. ಇಂದು ನಿಕ್ಲೆಗ್ ತೆರಿದುಂಡು ಅತ್ತು. ಇತ್ತೆಲ ಸಹ ಬಡವೆರು ನರಕೊಡುಲ್ಲೆರ್. ಒರಿನ ಸನ್ಯಾಸಿಲು ಸಾಹುಕಾರರು ಮಲ್ಲ ಸ್ಥಾನಡುಲ್ಲ ಸ್ಥಾನಮಾನಡೋ ಸ್ವರ್ಗಡುಲ್ಲೆರ್ ಪಂದ್ ತೆರಿವರೋ. ಬಾಬಾ ತೆರಿಪವೆರ್ ಈ ಸಮಯಡು ಮಾತ ಮನುಷ್ಯಾತ್ಮರು ನರಕೊಡುಲ್ಲೆರ್. ಆತ್ಮ ಈತ್ ಸೂಕ್ಷ್ಮವಾದುಂಡು. ಇಂದು ಮಾತಲ ತೆರಿಯುನಂಚಿನ ಪಾತೆರಾದುಂಡು. ಈತ್ ಎಲ್ಲಿ ಆತ್ಮಡು ಪೂರ್ಣ ಜ್ಞಾನ ಉಂತುಂಡೋ ಅತ್ತು ಮರೆತು ಪೋಪರೋ. ವಿಶ್ವದ ಸರ್ವ ಆತ್ಮದ ಬಾಬಾ ನಿಕಲ್ನ ಎದುರುಡು ಕೂಲ್ದು ನಿಕಲೆಗ್ ಓದವೊಂದುಲ್ಲೆರ್. ಅವಶ್ಯವಾದ ಬಾಬಾ ಎಂಕಲ್ನ ಜೊತೆಟೆ ಉಲ್ಲೆರ್ ಪಂದ್ ಇಡೀ ದಿನ ಬುದ್ಧಿಡುಪ್ಪುಂಡೆ. ಏತು ಸಮಯ ಕುಲ್ಲುಂಡು? ಒಂಜಿ ಗಂಟೆನೋ ಅರ್ಧ ಗಂಟೆನೋ ಅತ್ತು ಇಡೀ ದಿನನೋ? ಇದು ಬುದ್ಧಿಡ್ ಕುಲ್ಲುವರೆಗುಲ ಶಕ್ತಿ ಬೋಡು. ಪರಮಪಿತ ಪರಮಾತ್ಮನ ನಿಕಲೆಗ್ ಓದವೆರು. ಪಿದೈಗ್ ತಮ್ಮ ಇಲ್ಲದುಪ್ಪುನಗ ಅಲ್ಪ ಜೊತೆ ಉಪ್ಪುಜಿ. ಮುಲ್ಪ ಪ್ರತ್ಯಕ್ಷ ರೂಪೊಡು ಬಾಬಾ ನಿಕಲ್ನ ಜೊತೆಟ್ ಉಲ್ಲೆರ್. ಎರ್ನ ಪತಿಯಾಂಡಲ ಪಿದೈಡಿತ್ತದು ಪತ್ನಿ ಮುಲ್ಪೆತ್ತೆರಡ ತನ್ನ ಪತಿ ಎನ್ನ ಜೊತೆ ಉಲ್ಲೆರ್ ಪಂದ್ ಪನ್ಪೆರೆ. ಬೇಹದ್ದುದ ಬಾಬಾ ಒರಿಯಾದುಲ್ಲೆರ್. ಬಾಬಾ ಮಾತೆರ್ಡಲ ಮಾತೆರ್ಡಲ ಇಜ್ಜೆರ್. ಬಾಬಾ ಅವಶ್ಯವಾದ ಒಂಜಿ ಸ್ಥಾನೊಡು ಕುಲ್ವೆರ್. ಐದವರ ಬೇಹದ್ದುದ ಬಾಬಾ ಎಂಕಲೆನ್ ಹೊಸ ಪ್ರಪಂಚದ ಮಾಲೀಕಾದ್ ಮಲ್ಪೆರೆ ಯೋಗ್ಯಾದ್ ಮಲ್ತೊಂದುಲ್ಲೆರ್ ಪಂದ್ ಬುದ್ಧಿಡ್ ಬರ್ಪುಡೆ. ಎಂಕುಲು ಇಡೀ ವಿಶ್ವಡು ಮಾಲೀಕಾಯರ ಯೋಗ್ಯ ಆದುಲ್ಲ ಪನ್ಪುನಾತಾಂಡಲ ನಿಕ್ಲೆನು ನಿಕ್ಲೆನು ತೆರಿಯೊಂದರ. ಇಂದು ಮಸ್ತ್ ಖುಷಿತ ಪಾತೆರಾದುಂಡು. ಇಂದೆರ್ದಲ ಹೆಚ್ಚಿನ ಖುಷಿ ಖಜಾನೆ ಮತ್ ಬೊಕ್ಕ ಏರೆಗ್ಲಾ ತಿಕ್ಕುಜಿ. ಒಂಜಿ ವೇಳೆ ಎಂಕುಲು ಇಂಚಿನ ದೇವತೆ ಆಪುನಕುಲಾದುಲ್ಲ ಪನ್ಪುನಾಂಡಲ ಬುದ್ಧಿಡುಂಡೆ. ಆ ಚಲನೆ ಉಂಡೆ. ಅಕುಲ್ಲೆಕ ಪಾತೆರುನ ಲಕ್ಷಣಲುಂಡೆ. ಆ ಬುದ್ಧಿ ಉಂಡೆ. ಒವ್ವೇ ಪಾತೆರಡು ತಕ್ಷಣ ಕೋಪ ಬತ್ತು ಬಿಡ್ತುಂಡು. ಆಯ್ನಿರ್ದವರ ಬೇತೆ ಅಕ್ಲೆಗ್ ನಷ್ಟ ಉಂಡು ಮಲ್ಪುನವು ಬೇತೆ ಅಕ್ಲೆನ ನಿಂದನೆ ಮಲ್ತು ಬಿಡ್ಪುನಂಚಿನ ನಡವಳಿಕೆಡ್ ನಡಪುಜತ್ತೆ. ಸತ್ಯ ಯುಗೊಟ್ಟು ದೇವತೆಲು ಯಪಾಂಡಲ ಏರ್ನ ನಿಂದನೆ ಆಂಡಲ ಮಲ್ಪೆರೆ. ಅಲ್ಪ ನಿಂದನೆ ಮಲ್ಪುನ ಚೀಚಿ ವಿಚಾರ ಉಪ್ಪುನಕುಲು ಉಪ್ಪುನನೇ ಇಜ್ಜಿ. ಬಾಬಂತು ಜೋಕ್ಲೆನ್ ಏತು ಒತ್ತು ಕೊರ್ದು ಮೆತ್ತು ದೇರ್ಪೆರು. ಜೋಕುಲೆ ನಿಕುಲು ಬಾಬನ ನೆನಪು ಮಲ್ಪುಲೆ. ಐರ್ದು ನಿಕ್ಲೆನ ಪಾಪಲು ಭಸ್ಮಾಪುನು ಬುದ್ಧಿಡ್ ಕುಲ್ಲುಂಡತ್ತೆ. ಬಾಬಾ ಗೊತ್ತುಂಡು ಮಸ್ತ್ ಜಂತ ನಶೆ ಸೋಡಾ ನೀರ್ದಲಕ ಆದು ಬುಡ್ಪುಂಡು. ಮಾ ಮಾತೆರೆಗ್ಲ ಈತೊಂಜಿ ಖುಷಿತ ನಶೆ ರುಜಿ. ಬುದ್ಧಿಡ್ ಕುಲ್ಲುನಗನೇ ನಶೆ ಏರುಂಡು. ವಿಶ್ವದ ಮಾಲೀಕಾದ್ ಮಲ್ಪೆರೆ ಬಾಬನೆ ಓದವೆರು. ಮುಲ್ಪಂತು ಮಾತೆರ್ಲ ಪತಿತೆರು ರಾವಣ ಸಂಪ್ರದಾಯದಕುಲಾದುಲ್ಲೆರ್. ರಾವಣೆ ರಾಮೆ ವಾನರ ಸೈನ್ಯದ ಸಹಾಯನು ಪಡೆದು ಇಂದೇನು ಮಲ್ತೆ ಐನು ಮಲ್ತೆ ಪಂದ್ ಕತೆ ಉಂಡತ್ತೆ. ಇತ್ತೆ ನಿಕ್ಲೆ ತೆರಿದುಂಡು ಬಾಬಾ ರಾವಣನ ಮಿತ್ತು ವಿಜಯನು ಪ್ರಾಪ್ತಿ ಮಲ್ಪದು ಲಕ್ಷ್ಮೀನಾರಾಯಣಾದ್ ಮಲ್ಪೆರು. ಮುಲ್ಪ ನಿಕುಲು ಜೋಕ್ಲೆನ್ ಏರಾಂಡಲ ಪ್ರಶ್ನೆ ಮಲ್ತೆರಡ ಎಂಕ್ಲೆಗ್ ಭಗವಂತನೇ ಓದವೆರು ಪಂದ್ ನಿಕುಲು ಮಸ್ತ್ ಬೇಗನೆ ಪನ್ಪರು. ಭಗವನ್ ವಾಚ ಎಂಚ ಶಿಕ್ಷಕರು ಯಾನ ನಿಕ್ಲೆನ ವಕೀಲ ಅತ್ತಂಡ ಇಂಚಿನ ಪದವೀಧರರಾದ್ ಮಲ್ಪೆ ಪಂದ್ ಪನ್ಪೆರು. ನಿಶ್ಚಯದ ಓದವೆರು ಬೊಕ್ಕ ಅಕುಲು ಆ ರೀತಿಯಾದ್ ಬುಡ್ಪೆರು. ಓದುನಕ್ಲೆಡ್ಲ ನಂಬರ್ ವಾರ್ ಉಪ್ಪೆರತ್ತೆ. ಬೊಕ್ಕ ಪದವಿನ್ಲ ನಂಬರ್ ವಾರ್ ಪಡೆಪೆರು. ಇಂದು ಸಹ ವಿದ್ಯೆಯಾದುಂಡು. ಬಾಬಾ ಗುರಿ ಧ್ಯೇಯನು ಎದುರುಡು ತೋಜಿಪದೆರ್. ಈ ವಿದ್ಯೆರ್ದ್ ಎಂಕುಲು ಈ ರೀತಿಯಾಪ ಪಂದ್ ನಿಕುಲು ತೆರಿವರು. ಇಂದು ಖುಷಿತ ಪಾತೆರತ್ತೆ. ಐ.ಸಿ.ಎಸ್ ವಿದ್ಯೆನ್ ಓದುನಕುಲ ಸಹ ಎಂಕುಲು ಇಂದೆನ್ ಓದುದು ಐರ್ದ್ ಬೊಕ್ಕ ಇಂದೆನ್ ಮಲ್ಪ ಇಲ್ಲನ್ ಕಟ್ಟುವ ಈ ರೀತಿ ಮಲ್ಪ ಪಂದ್ ತೆರಿವೆರ್. ಅವೇ ಚಿಂತನೆ ಬುದ್ಧಿಡ್ ನಡಪುಂಡು. ಮುಲ್ಪಂತು ನಿಕ್ಲೆಗ್ ಬಾಬಾ ಓದವೆರು. ಮಾತೆರ್ಲ ಓದೊಡು ಬೊಕ್ಕ ಪವಿತ್ರ ಆವೊಡಾಪುಂಡು. ಎಂಕುಲು ಒವ್ವೇ ಅಪವಿತ್ರ ಕರ್ಮನು ಮಲ್ಪುಜ ಪಂದ್ ಬಾಬನೊಟ್ಟಿಗೆ ಪ್ರತಿಜ್ಞೆ ಮಲ್ಪೊಡಾಪುಂಡು. ಬಾಬಾ ತೆರಿಪವೆರ್ ಒಂಜಿ ವೇಳೆ ಒವ್ವೇ ವಿರುದ್ಧ ಕರ್ಮನು ಮಲ್ತರಂದಿತ್ತಂಡ ಸಂಪಾದನೆ ಸಮಾಪ್ತಿ ಆಪುಂಡು. ಇಂದು ಮೃತ್ಯು ಲೋಕ ಪರತ್ ಪ್ರಪಂಚವಾದುಂಡು. ಎಂಕುಲು ಹೊಸ ಪ್ರಪಂಚಗಾದ್ ಓದುವ. ಈ ಪರತ್ ಪ್ರಪಂಚ ಅಂತೂ ಸಮಾಪ್ತಿ ಆವೊಂದುಂಡು. ಪರಿಸ್ಥಿತಿಲು ಅವೇ ರೀತಿ ಉಂಡು. ಬಾಬಾ ನಿಕ್ಲೆಗ್ ಅಮರಲೋಕ ಗಾದೆ ಓದವೆರು. ಇಡೀ ಪ್ರಪಂಚದ ಚಕ್ರದ ರಹಸ್ಯನು ಬಾಬಾ ತೆರಿಪವೆರು. ಕೈಟ್ ಒವ್ವೇ ಪುಸ್ತಕ ಇಜ್ಜಿ. ಅಂಚನೆ ಸರಾಗವಾದ್ ಬಾಬಾ ತೆರಿಪವೆರು. ಸುರು ಸುರುತ ಪಾತೆರೊನು ಬಾಬಾ ತೆರಿಪವೆರು. ನಿಕ್ಲೆನ ಆತ್ಮ ನಿಶ್ಚಯ ಮಲ್ತೊನ್ಲೆ. ಆತ್ಮ ಭಗವಂತನ ಬಾಲೆ ಆದುಂಡು. ಪರಂಪಿತ ಪರಮಾತ್ಮೆ ಪರಮಧಾಮಡು ಉಪ್ಪೆರು. ಯಾನ್ ಆತ್ಮ ಸಹ ಅಲ್ಪೊಪ್ಪ. ಕುಡ ಅಲ್ಪೊರ್ದು ನಂಬರ್ ವಾರ ಆದ್ ಪಾತ್ರೊನ ಅಭಿನಯ ಮಲ್ಪೆರೆ ಇಡೆಗ್ ಬರ್ಪ. ಇಂದು ಮಸ್ತ್ ಮಲ್ಲ ಬೇಹದ್ದ ಸ್ಟೇಜ್ ಆದುಂಡು. ಈ ಸ್ಟೇಜ್ ಡ್ ಸುರುಕು ಪಾತ್ರದಾರಲು ಪಾತ್ರೊನ ಅಭಿನಯ ಮಲ್ಪೆರೆ ಭಾರತಡ್ ಪೊಸ ಪ್ರಪಂಚಡ್ ಬರ್ಪೆರ್. ಇಂದು ಅಕಲ್ನ ಚಟುವಟಿಕೆ ಆದುಂಡು. ನಿಕುಲು ಅಕಲ್ನ ಮಹಿಮೆನ್ ಮಲ್ಪರು. ಅಕ್ಲೆಗ್ ಪದಮಾಪತಿ ಪಂದ್ ಪನ್ಪೆರೆ. ಅಕಲ್ನ ಕೈತಲಂತೂ ಲೆಕ್ಕ ಮಲ್ಪೆರೆ ಆವಂದಿನಾತ್ ಅಪಾರ ಕಾಸು ಉಪ್ಪುಂಡು. ಬಾಬಾ ಅಂತೂ ಆರ್ ಅಕುಲು ಪಂದೆ ಪನ್ಪೆರತ್ತೆ. ದೇಪಂಡ ಬಾಬಾ ಬೇಹದ್ದುದಾದುಲ್ಲೆರ್. ನಾಟಕ ಮಲ್ತುದುಂಡು. ಐನೆರ್ದವರ ಶಿವ ಬಾಬಾ ಬೇರೆನ ಇಂಚಿನ ಸಾಹುಕಾರಾದ್ ಮಲ್ತುದೆರ್ ಪಂದೆ ಭಕ್ತಿ ಮಾರ್ಗಡು ಕುಡ ಅಕಲ್ನ ಮಂದಿರನ್ ಪೂಜೆಗಾದ್ ಕಟ್ಟವೆರ್. ಸುರು ಸುರುಕು ಏರ್ ಪೂಜ್ಯಾದ್ ಮಲ್ತೆರ್ ಆರ್ ಪೂಜೆನ್ ಮಲ್ಪವೆರ್ ಮಲ್ಪೆರ್. ಅಕುಲೆ ಪೂಜೆನ್ ಮಲ್ಪೆರ್. ಬಾಬಾ ಪ್ರತಿನಿತ್ಯಲ ಜೋಕುಲ್ನ ನಶೆನ್ ಏರ್ಸಯೆರೆ ಮಸ್ತ್ ತೆರಿಪವೆರ್ ಆಂಡ ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರ. ಏರ್ ಯಥಾರ್ಥವಾದ್ ತೆರಿಯೊನೆರೋ ಅಕುಲು ಸೇವೆಡ್ ಸುರು ಮಲ್ಪೆರ್. ಪ್ರಫುಲ್ಲಿತಾದ್ ಉಪ್ಪೆರ್. ಇಜ್ಜಿ ಪಂದಿತ್ತಂಡ ಬಾಡ್ದ್ ಪೋದುಪ್ಪೆರ್. ಅವಶ್ಯವಾದ್ ಮೊಕುಲು ಭಾರತಡ್ ರಾಜ್ಯಭಾರ ಮಲ್ತುದೆರ್. ಅಪಗ ಬೊಕ್ಕ ಒವ್ವೇ ಧರ್ಮ ಇಜ್ಜಂಡ್. ಕೇವಲ ದೇವತಾ ಧರ್ಮಾತೆ ಇತ್ತುಂಡು. ಐರ್ದ್ ಬೊಕ್ಕ ಬೇತೆ ಧರ್ಮ ಬೈದುಂಡು. ಈ ಸೃಷ್ಟಿ ಚಕ್ರ ಎಂಚ ತಿರುಗುಂಡು ಪಂದ್ ಇತ್ತೆ ನಿಕುಲು ತೆರಿಯೊಂದರ್. ಕಾಲೇಜ್ ಡ್ ಗುರಿ ಉದ್ದೇಶ ಅಂತೂ ಬೋಡಾತೆ. ಸತ್ಯಯುಗದ ಆದಿಡ್ ಮೊಕುಲು ಆಳ್ವಿಕೆ ಮಲ್ತೊಂದಿತ್ತೆರ್. ಐರ್ದ್ ಬೊಕ್ಕ 84 ಜನ್ಮದ ಚಕ್ರಡ್ ಬೈದೆರ್. ಜೋಕುಲೆಗ್ ಗೊತ್ತುಂಡು ಇಂದು ಬೇಹದ್ದುದ ವಿದ್ಯೆಯಾದುಂಡು. ಜನ್ಮ ಜನ್ಮಾಂತರವಂತೂ ಲೌಕಿಕ ವಿದ್ಯೆನ್ ಓದೊಂದು ಬೈದೆರ್. ಇಂದೆಟ್ ಪಕ್ಕಾ ನಿಶ್ಚಯ ಉಪ್ಪೊಡು. ಇಡೀ ಸೃಷ್ಟಿಡ್ ಪರಿವರ್ತನೆ ಮಲ್ಪುನಕುಲು ಕುಡ ಸ್ಥಾಪನೆ ಮಲ್ಪುನಕುಲು ಪಂಡ ನರಕನ್ ಸ್ವರ್ಗವಾದ್ ಮಲ್ಪುನ ಬಾಬಾ ಎಂಕ್ಲೆಗ್ ಓದವೊಂದುಲ್ಲೆರ್. ಇಂದು ಅಂತೂ ಖಚಿತವಾದುಂಡು. ಮುಕ್ತಿ ಧಾಮಗಂತೂ ಮಾತೆರ್ಲಾ ಪೋಪೆರ್. ಆಂಡ ಸ್ವರ್ಗಡ್ ಮಾತೆರ್ಲಾ ಬರ್ಪುಜೆರ್. ಇತ್ತೆ ನಿಕುಲು ಇಂದೆನ್ ತೆರಿಯೊಂದರ್. ಬಾಬಾ ಎಂಕ್ಲೆನ್ ಈ ವಿಷಯ ಸಾಗರ ವೇಶ್ಯಾಲಯರ್ದ್ ಬುಡ್ಪಾವೆರ್. ಇತ್ತೆಂತೂ ಇಂದು ಅವಶ್ಯವಾದ ವೇಶ್ಯಾಲಯವಾದುಂಡು. ಏಪೊರ್ದಿಂಚಿ ಇಂದು ಸುರುವಾಪುಂಡು ಪನ್ಪುನೆನ್ ಸಹ ನಿಕುಲು ಇತ್ತೆನೇ ತೆರಿಯೊಂದರ್. ಈ ರಾವಣ ರಾಜ್ಯ 2500 ವರ್ಷದ ಪಿರ ಭಕ್ತಿ ಸುರುವಾಪುಂಡು. ಆ ಸಮಯಡ್ ದೇವಿ ದೇವತಾ ಧರ್ಮದಕುಲೇ ಇತ್ತೆರ್. ಐರ್ದ್ ಬೊಕ್ಕ ಅಕುಲು ವಾಮ ಮಾರ್ಗಡ್ ಬತ್ತ್ ಬುಡಿಯೆರ್. ಭಕ್ತಿಗಾದ್ ಮಂದಿರನ್ ಮಲ್ಪೆರ್. ಸೋಮನಾಥ ಮಂದಿರ ಏತ್ ಮಲ್ಲಾದ್ ಕಟ್ಟುದುಂಡು. ಐತ ಇತಿಹಾಸನ್ ಕೇಂದರ್. ಮಂದಿರಲ ಇಂಚ ಇತ್ತುಂಡು. ಐನೆರ್ದವರ ಆ ಸಮಯಡ್ ಮೊಕುಲು ನನ ಏತ್ ಧನವಂತೆರ್ ಉಪ್ಪೆರ್. ಕೇವಲ ಒಂಜಿ ಮಂದಿರ ಅಂತ ಉಪ್ಪುಜಿ. ಐತ ಜೊತೆಗ್ ಮಸ್ತ್ ಮಂದಿರಲು ಉಪ್ಪುಂಡು. ಇತಿಹಾಸಡ್ ಕೇವಲ ಒಂಜಿ ಮಂದಿರದ ಪುದರ್ನ್ ಪಾಡ್ದೆರ್. ಮಸ್ತ್ ರಾಜೆರ್ ಮಸ್ತ್ ಮಂದಿರನ್ ಕಟ್ಟುವೆರ್. ಒರಿ ನನೊರಿಯನ್ ತೂದು ಮಾತೆರ್ಲ ಪೂಜೆ ಮಲ್ಪೆರತ್ತೆ. ಐನೆರ್ದವರ ಮಸ್ತ್ ಮಂದಿರಲು ಉಂಡು. ಐನೆರ್ದವರ ಕೇವಲ ಒಂಜೆನಾತೆ ಲೂಟಿ ಮಲ್ತಿಜೆರ್. ಅಕಲ್ನ ಸುತ್ತಮುತ್ತ ಉಪ್ಪುನ ಮಂದಿರನ್ ಲೂಟಿ ಮಲ್ತ್ ಉಪ್ಪೆರ್. ಅಲ್ಪ ಹಳ್ಳಿಡ್ಲ ಸಹ ಮಸ್ತ್ ದೂರ ದೂರಡ್ ಉಪ್ಪುಜಿ. ಒಂಜಕ್ಕೊಂಜಿ ಕೈತಲ್ ಉಪ್ಪುಂಡು. ದಾಯೆ ಪಂಡ ಅಲ್ಪ ಪ್ರಯಾಣ ಮಲ್ಪೆರೆ ರೈಲ್ ಇಂಚಿನಲ್ ಉಪ್ಪುಜಿ. ಐನೆರ್ದವರ ಅಲ್ಪ ಕೈತಲ್ ಕೈತಲ್ ಉಪ್ಪುಂಡು. ಐರ್ದ್ ಬೊಕ್ಕ ನಿಧಾನ ನಿಧಾನವಾದ್ ಸೃಷ್ಟಿ ವೃದ್ಧಿಯಾವೊಂದು ಪೋಪುಂಡು. ಇತ್ತೆ ನಿಕುಲು ಜೋಕುಲು ಓದೊಂದುಲ್ಲರ್. ಮಸ್ತ್ ಮಲ್ಲ ಬಾಬಾ ನಿಕ್ಲೆಗ್ ಓದವೆರ್. ಇಂದು ನಶೆ ಉಪ್ಪಡತ್ತೆ. ಇಲ್ಲಲೇಪಲ ಬುಲಿಪುನಾವಡ್ ದುಃಖ ಮಲ್ಪುನಾವಡ್ ಮಲ್ಪೆರೆ ಬಲ್ಲಿ. ಮುಲ್ಪ ನಿಕುಲು ದೈವಿ ಗುಣಕುಲೆನ್ ಧಾರಣೆ ಮಲ್ಪೊಡಾಪುಂಡು. ಈ ಪುರುಷೋತ್ತಮ ಸಂಗಮಿಗೊಟ್ಟೆ ನಿಕುಲು ಜೋಕುಲೆಗ್ ಓದೊಡಾಪುಂಡು. ಈ ನಡುತ ಸಮಯಡ್ ನಿಕುಲು ಪರಿವರ್ತನೆ ಆಪರು. ಪರತ್ ಪ್ರಪಂಚಡ್ದು ಪೊಸ ಪ್ರಪಂಚಡ್ ಪೋಡಾಪುಂಡು. ಇತ್ತೆ ನಿಕುಲು ಪುರುಷೋತ್ತಮ ಸಂಗಮಿಗೊಟ್ಟು ಓದೊಂದುಲ್ಲರ್. ಭಗವಂತನೇ ಓದೊಂದುಲ್ಲೆರ್. ಇಡೀ ಪ್ರಪಂಚನ್ ಪರಿವರ್ತನೆ ಮಲ್ಪೆರ್. ಪರತ್ ಪ್ರಪಂಚನ್ ಪೊಸತಾದ್ ಮಲ್ಪೆರ್. ಈ ಪೊಸ ಪ್ರಪಂಚಗ್ ನಿಕುಲು ಮಾಲೀಕಾದ್ ಪೋಡಾಪುಂಡು. ನಿಕ್ಲೆಗ್ ಯುಕ್ತಿನ್ ಪಂಡ ಬುದ್ಧಿವಂತಿಕೆನ್ ತೆರಿಪೆರೆ ಬಾಬಲ ಬಂಧಿತಾದುಲ್ಲೆರ್. ಐರ್ದವರ ನಿಕುಲು ಜೋಕುಲು ಇಂದೇನು ಕಾರ್ಯಡು ಕನವಡತ್ತೆ. ಇಂದು ಅಂತೂ ನಿಕ್ಲೆಗ್ ಗೊತ್ತುಂಡು. ಎಂಕುಲು ಮುಲ್ಪದ ನಿವಾಸಿ ಅತ್ತು. ಎಂಕಲ್ನ ರಾಜಧಾನಿ ಇತ್ತುಂಡು ಪನ್ಪುನೆನ್ ನಿಕುಲು ತೆರಿಯೊಂದಿಜ್ಜಾಂಡ್. ಇತ್ತೆ ಬಾಬಾ ತೆರಿಪದೆರ್. ರಾವಣ ರಾಜ್ಯಡು ನಿಕುಲು ಮಸ್ತ್ ದುಃಖಿಯಾದಿತ್ತರ್. ಇಂದೆಕ್ ವಿಕಾರಿ ಪ್ರಪಂಚವೆಂದೇ ಪನೊಡಾಪುಂಡು. ಸತ್ಯಯುಗಿ ದೇವತೆಲು ಸಂಪೂರ್ಣ ನಿರ್ವಿಕಾರಿಯಾದಿತ್ತೆರ್. ಇತ್ತೆ ಮನುಷ್ಯರು ನಿಕ್ಲೆನ್ ವಿಕಾರಿ ಪಂದ್ ಪನೊನುವೆರ್. ಈ ರಾವಣ ರಾಜ್ಯ ಏಪೊರ್ದಿಂಚಿ ಸುರುವಾಂಡ್ ಇಂಚಿನಾಂಡ್ ಪನ್ಪುನವು ಏರೆಗ್ಲ ತೆರಿದಿಜಿ. ಬುದ್ಧಿ ಸಂಪೂರ್ಣ ನಿರ್ವಿಕಾರಿಯಾದ್ ಉಲ್ಲೆರ್. ಇತ್ತೆ ಮನುಷ್ಯರು ಅಕ್ಲೆನ್ ವಿಕಾರಿಲು ಪಂದ್ ಪನೊನುವೆರ್. ಈ ರಾವಣ ರಾಜ್ಯ ಏಪೊರ್ದಿಂಚಿ ಸುರುವಾಂಡ್ ಎಂಚಿನಾಂಡ್ ಪಂದ್ ಏರೆಗ್ಲ ತೆರಿದಿಜಿ. ಬುದ್ಧಿ ಸಂಪೂರ್ಣ ತಮೋ ಪ್ರಧಾನ ಆದ್ ಬುಡ್ತುಂಡು. ಸತ್ಯಯುಗಟ್ ಪಾರಸ ಬುದ್ಧಿದಕುಲು ಆದಿತ್ತೆರ್. ಅಪಗ ವಿಶ್ವದ ಮಾಲೀಕಾದಿತ್ತೆರ್ ಮಸ್ತ್ ಸುಖಿಯಾದಿತ್ತೆರ್. ಐತ ಪುದರೇ ಆದುಂಡು ಸುಖಧಾಮ. ಮುಲ್ಪಂತೂ ಅಪಾರ ದುಃಖ ಉಂಡು. ಸುಖತ ಪ್ರಪಂಚ ಎಂಚ ಬೊಕ್ಕ ದುಃಖದ ಪ್ರಪಂಚ ಎಂಚ ಪನ್ಪುನೆನ್ ಬಾಬಾನೆ ತೆರಿಪಾಯೆರ್. ಸುಖ ಏತ್ ಸಮಯ ಬೊಕ್ಕ ದುಃಖದ ಸಮಯ ಏತ್ ನಡಪುಂಡು ಪನ್ಪಿನೆನ್ ಮನುಷ್ಯರು ಒಂತೆಲ ತೆರಿಯೊಂದಿಜ್ಜೆರ್. ನಿಕ್ಲೆಡ್ಲಾ ನಂಬರ್ ವಾರ್ ತೆರಿಯೊನುವೆರ್. ತೆರಿಪವನಾರು ಬೇಹದ್ದುದ ಬಾಬಾ ಆದುಲ್ಲೆರ್. ಕೃಷ್ಣಗ್ ಬೇಹದ್ದುದ ಬಾಬಾ ಪಂದ್ ಪನ್ರೆ ಸಾಧ್ಯ ಇಜ್ಜಿ. ಇಂದು ಇಷ್ಟ ಆದುಪ್ಪುನ್ಲ ಇಜ್ಜಿ. ಆಂಡ ಏರೆಗ್ ಬಾಬಾ ಪಂದ್ ಪನ್ಪುನವು ಪನ್ಪುನವು ಎಂಚಿನೆಲ್ಲ ತೆರಿಯೊಂದಿಜ್ಜೆರ್. ಭಗವಂತೆ ತೆರಿಪವೆರ್. ಎನ್ನ ನಿಂದನೆ ಮಲ್ಪುವರು. ಆಂಡ ಯಾನ ನಿಕ್ಲೆನ್ ದೇವತೆ ಆದ್ ಮಲ್ಪೆ. ಎಂಕ್ ಏತೊಂಜಿ ನಿಂದನೆ ಮಲ್ತುದರ್ ಬೊಕ್ಕ ದೇವತೆಲೆಗ್ಲ ನಿಂದನೆ ಮಲ್ತುದೆರ್. ಏತೊಂಜಿ ಮೂಢಮತಿ ಮನುಷ್ಯ ಆದ್ ಬುಡ್ತೆರ್. ಭಜ ಗೋವಿಂದಂ ಪಂದ್ ಪನ್ಪೆರ್. ಬಾಬಾ ಪನ್ಪೆರ್, ಹೇ ಮೂಢಮತಿಲೆ ಗೋವಿಂದಂ ಗೋವಿಂದಂ ರಾಮ ರಾಮ ಪಂದ್ ಪನೊಂದು ಎಂಕುಲು ಈರೆನ್ ಭಜನೆ ಮಲ್ಪುವ ಪನ್ಪುನ ದಾಲ ಬುದ್ಧಿಡ್ ಬರ್ಪುಜಿ. ಕಲ್ಲು ಬುದ್ಧಿದಕ್ಲೆಗ್ ಮೂಢಮತಿಲು ಪಂದೇ ಪನ್ಪೆರ್. ಇತ್ತೆ ಯಾನ್ ನಿಕ್ಲೆನ್ ವಿಶ್ವದ ಮಾಲೀಕಾದ್ ಮಲ್ಪೆ ಪಂದ್ ಬಾಬಾ ತೆರಿಪವೆರ್. ಬಾಬಾ ಸರ್ವೆರ್ನ ಸದ್ಗತಿದಾತ ಆದುಲ್ಲೆರ್. ಬಾಬಾ ತೆರಿಪವೆರ್, ನಿಕುಲು ನಿಕಲ್ನ ಪರಿವಾರ ಎಂಚಿನೆಟ್ ಏತೊಂಜಿ ತಿಕ್ದ್ ಬುಡ್ದಾರ್. ಭಗವಂತೆ ಎಂಚಿನೆನ್ ತೆರಿಪವೆರೋ ಐನ್ ಬುದ್ಧಿಡ್ ಕನವೊಡು. ಆಂಡ ಅಸುರಿ ಮತೊಟು ತಿಕ್ದ್ ಬೂರ್ನೆರ್ದಾವರ ಈಶ್ವರ್ಯ ಮತೊರ್ದು ಎಂಚ ನಡಪುವೆರ್. ಗೋವಿಂದ ಪಂಡ ಏರ್, ಎಂಚಿನ ಆದುಲ್ಲೆರ್ ಎಂಚಿನಲ ಗೊತ್ತಿಜ್ಜಿ. ಬಾಬಾ ತೆರಿಪವೆರ್. ಬಾಬಾ ಈರ್ ಮಸ್ತ್ ಸಾರಿ ಎಂಕ್ಲೆಗ್ ತೆರಿಪದರ್ ಪಂದ್ ಜೋಕುಲು ಪನ್ಪೆರ್. ಇಂದು ಸಹ ನಾಟಕಡ್ ನಿಗದಿಯಾದುಂಡು. ಬಾಬಾ ಎಂಕುಲು ಕೂಡ ಇರೆರ್ದ್ ಆಸ್ತಿನ್ ದೆತೊನೊಂದುಲ್ಲ. ಎಂಕುಲು ಅವಶ್ಯವಾದ್ ನರರ್ದ್ ನಾರಾಯಣ ಆಪ. ಎಂಕುಲು ಈ ರೀತಿ ಆಪ ಪಂದ್ ವಿದ್ಯಾರ್ಥಿಲೆಗ್ ವಿದ್ಯೆದ ನಶೆಯಂತೂ ಇತ್ತುದೇ ಉಪ್ಪುಂಡು. ನಿಶ್ಚಯ ಉಪ್ಪುಂಡು. ಇತ್ತೆ ಬಾಬಾ ತೆರಿಪವೆರ್, ನಿಕುಲು ಸರ್ವಗುಣ ಸಂಪನ್ನ ಆದುಪ್ಪೊಡಾಪುಂಡು. ಏರ್ನೊಟ್ಟಿಗೆಲ ಕೋಪ ಮಲ್ಪೆರೆ ಬಲ್ಲಿ. ದೇವತೆಲ್ಲ ಪಂಚವಿಕಾರ ಉಪ್ಪುಜಿ. ಐನೆರ್ದವರ ಶ್ರೀಮತದಲಕ ನಡಪೊಡು. ಶ್ರೀಮತ ಸುರು ಸುರುತಾದುಂಡು ಪನ್ಪು ಸುರು ಸುರುತಾದ್ ಪನ್ಪೆರ್. ನಿಕ್ಲೆನ ಆತ್ಮ ಪಂದ್ ತೆರಿಲಿ. ನಿಕುಲು ಆತ್ಮಲು ಪರಮಧಾಮೊರ್ದು ಇಡೆಗ್ ಪಾತ್ರೊನ್ ಅಭಿನಯ ಮಲ್ಪೆರೆ ಬೈದರ್. ನಿಕುಲ್ನವು ವಿನಾಶಿ ಶರೀರವಾದುಂಡು. ಆತ್ಮ ವಿನಾಶಿ ಆದುಂಡು. ಐನೆರ್ದವರ ನಿಕುಲು ನಿಕ್ಲೆನ ಆತ್ಮ ಪಂದ್ ತೆರಿಲಿ. ಯಾನ್ ಆತ್ಮ ಪರಮಧಾಮೊರ್ದು ಇಡೆಗ್ ಪಾತ್ರೊನ್ ಅಭಿನಯ ಮಲ್ಪೆರೆ ಬೈದೆ. ಇತ್ತೆ ನಿಕುಲ್ ಮುಲ್ಪ ದುಃಖಿಯಾದುಲ್ಲರ್. ಐನೆರ್ದವರನೇ ಮುಕ್ತಿಧಾಮೊಗು ಪೋವೊಡು ಪಂದ್ ಪನ್ಪೆರ್. ಐನೆರ್ದವರ ನಿಕ್ಲೆನ್ ಏರ್ ಪಾವನಾದ್ ಮಲ್ಪೆರ್. ಒರಿಯನೆ ಲೆಪ್ಪುವೆರ್ ಬಾಬಾ ತೆರಿಪವೆರ್. ಎಂಕ್ಲ ಮಧುರಾತಿ ಮಧುರ ಜೋಕುಲೇ ನಿಕ್ಲೆನ ಆತ್ಮ ಪಂದ್ ತೆರಿಲೆ. ದೇಹ ಪಂದ್ ತೆರಿಯೊಂಚಿ. ಯಾನ್ ಆತ್ಮಲೆಗ್ ತೆರಿಪವೆ. ಹೇ ಪತಿತ ಪಾವನಾದ್ ಮಲ್ಪುಲೆ ಸುಖಧಾಮೊಡು ಲೆತೊಂದು ಪೋಲೆ ಪಂದ್ ಇತ್ತೆ ಕುಡ ಲೆಪ್ಪುವರ್. ಕೃಷ್ಣನ ಜೊತೆ ಪ್ರೀತಿಯಂತೂ ಉಂಡು. ಕೃಷ್ಣಗ್ ಮಾತೆರೆರ್ದ್ಲ ಹೆಚ್ಚಾದ್ ಕುಮಾರಿಯೆರ್ ಮಾತೆರ್ ವ್ರತ ನಿಯಮನ್ ದೀವೊನುವೆರ್. ನಿರ್ಜಲರಾದುಪ್ಪುವೆರ್. ಕೃಷ್ಣಪುರಿ ಪಂಡ ಸತ್ಯಯುಗೊಟು ಪೋವೊಡು ಪಂದ್ ತೆರಿಯುವೆರ್. ಆಂಡ ಜ್ಞಾನ ಇಜ್ಜಂದಿನ ಕಾರಣ ಮಸ್ತ್ ಹಠಯೋಗನ್ ಮಲ್ಪುವೆರ್. ಕೃಷ್ಣಪುರಿಟ್ ಪೋಪುನಗಾದೆ ನಿಕುಲು ಪುರುಷಾರ್ಥ ಮಲ್ಪರ್. ನಿಕ್ಲೆನ್ ಏರ್ಲ ತಡೆಪುಜೆರ್. ಅಕುಲಂತೂ ಸರ್ಕಾರದ ಎದುರುಡು ಬೇಜಾರ್ ಮಲ್ಪೆರೆಗಾದ್ ಉಪವಾಸ ಸತ್ಯಾಗ್ರಹ ಮಲ್ಪುವೆರ್. ಹಠ ಮಲ್ಪುವೆರ್. ನಿಕುಲಂತೂ ಏರ್ನ ಎದುರುಡ್ಲ ಧರಣಿ ಅತ್ತಂಡ ಸತ್ಯಾಗ್ರಹ ಮಲ್ಪೊಡು ಪಂದಿಜ್ಜಿ. ಇಂದೆನ್ ನಿಕ್ಲೆಗ್ ಏರ್ಲ ಕಲ್ಪದಲ ಇಜ್ಜಿ ಕಲ್ಪದಲ ಕೊರ್ತುಜೆರ್. ಶ್ರೀಕೃಷ್ಣೆ ಸತ್ಯಯುಗತ ಸುರುತ ರಾಜಕುಮಾರ ಆದುಲ್ಲೆ. ಆಂಡ ಏರೆಗ್ಲ ತೆರಿದಿಜಿ. ಆರ್ ಕೃಷ್ಣ ಅಕುಲು ಕೃಷ್ಣನ್ ದ್ವಾಪರೊಡು ದೆತೊಂದೆರ್. ಬಾಬಾ ತೆರಿಪವೆರ್, ಮಧುರಾತಿ ಮಧುರ ಜೋಕುಲೆ, ಭಕ್ತಿ ಬೊಕ್ಕ ಜ್ಞಾನ ರಡ್ಡುಲ ಬೇತೆ ಬೇತೆಯಾದುಂಡು. ಜ್ಞಾನ ದಿನ ಭಕ್ತಿ ರಾತ್ರಿಯಾದುಂಡು. ಏರ್ನವು ಬ್ರಹ್ಮನ ರಾತ್ರಿ ಬೊಕ್ಕ ಬ್ರಹ್ಮನ ಪಗೆಲಾದುಂಡು. ಆಂಡ ಇಂದೆತ ಅರ್ಥನು ಗುರುಕುಲ ಆವಡ್ ಅತ್ತಂಡ ಶಿಷ್ಯರಾವಡ್ ತೆರಿಯೊಂದಿಜೆರ್. ಜ್ಞಾನ ಭಕ್ತಿ ಬೊಕ್ಕ ವೈರಾಗ್ಯದ ರಹಸ್ಯನು ಬಾಬಾ ನಿಕ್ಲೆಗ್ ತೆರಿಪದೆರ್. ಜ್ಞಾನ ದಿನ ಭಕ್ತಿ ರಾತ್ರಿ ಬೊಕ್ಕ ಐರ್ದ್ ಬೊಕ್ಕ ವೈರಾಗ್ಯ ಇಂದೇನು ಅಕುಲು ತೆರಿಯೊಂದಿಜೆರ್. ಜ್ಞಾನ ಭಕ್ತಿ ಬೊಕ್ಕ ವೈರಾಗ್ಯ ಈ ಶಬ್ದ ಮಸ್ತ್ ನಿಖರವಾದುಂಡು. ಆಂಡ ಅರ್ಥ ಗೊತ್ತಿಜ್ಜಿ. ಇತ್ತೆ ನಿಕುಲು ಜೋಕುಲು ತೆರಿಯೊಂದರ್. ಜ್ಞಾನನು ಬಾಬಾ ಕೊರ್ಪೆರ್. ಅಪಗ ಐರ್ದ್ ದಿನವಾದ್ ಬುಡ್ಪುಂಡು. ಭಕ್ತಿ ಸುರು ಆನಗ ರಾತ್ರಿ ಪಂದ್ ಪನೊಡಾಪುಂಡು. ದಾಯೆ ಪಂಡ ಅಜ್ಞಾನೊಡು ತಿರುಗುವೆರ್. ಬ್ರಹ್ಮನ ರಾತ್ರಿ ಸೋ ಬ್ರಾಹ್ಮಣರ್ನ ರಾತ್ರಿ ಐರ್ದ್ ಬೊಕ್ಕ ದಿನ ಆಪುಂಡು. ಜ್ಞಾನೊರ್ದು ದಿನ ಬೊಕ್ಕ ಭಕ್ತಿರ್ದ್ ರಾತ್ರಿ. ರಾತ್ರಿಡ್ ನಿಕುಲು ವನವಾಸೊಡು ಕುಲ್ದರ್. ಐರ್ದ್ ಬೊಕ್ಕ ನಿಕುಲು ದಿನೊಟು ಏತೊಂಜಿ ಧನವಂತಾದ್ ಬುಡ್ತಾರ್. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನ ಅಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾ ಪಿತಾ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಬಾಬಾರ್ದು ಈತೊಂಜಿ ಖುಷಿತ ಖಜಾನೆ ಒವು ತಿಕ್ಕುಂಡು ಅವು ಬುದ್ಧಿಡ್ ಕುಳ್ಳುಂಡೆ. ಬಾಬಾ ಎಂಕ್ಲೆನ್ ವಿಶ್ವದ ಮಾಲೀಕಾದ್ ಮಲ್ಪೆರೆ ಬೈದೆರಂದುತ್ತಂಡ ಅಂಚಿನ ಚಲನೆ ಉಂಡೆ. ಪಾತೆರ್ನ ಲಕ್ಷಣಲು ಈ ರೀತಿ ಉಂಡೆ. ಏಪಲ ಸಹ ನಿಂದನೆ ಮಲ್ಪುಜತ್ತೆ. ಬಾಬನೊಟ್ಟಿಗೆ ಪ್ರತಿಜ್ಞೆ ಮಲ್ತಿ ಬೊಕ್ಕ ಒವ್ವೆ ಅಪವಿತ್ರ ಕರ್ಮ ಆಪುಜತ್ತೆ. ವರದಾನ. ಸಾಕ್ಷಿ ಸ್ಥಿತಿಟ್ ಸ್ಥಿತ ಆದಿತ್ತ್ ಪರಿಸ್ಥಿತಿದ ಗೊಬ್ಬುನು ತೂಪುನಂಚಿನ ಸಂತೋಷಿ ಆತ್ಮಭವ. ಎಂಚಿನನೆ ಗದ್ದುನಂಚಿನ ಪರಿಸ್ಥಿತಿ ಉಪ್ಪಡ್ ಅಂಡ ಸಾಕ್ಷಿ ಸ್ಥಿತಿಟ್ ಸ್ಥಿತಾನಗ ಅನುಭವ ಮಲ್ಪರು ಎಂಚ ಪಪೆಟ್ ಶೋ ಪಂಡ ಸೂತ್ರದ ಗೊಂಬೆದ ಗೊಬ್ಬು ಆದುಂಡು ಸತ್ಯವಾದುಪ್ಪುಜಿ. ತಮ ಶಾಂಡು ಇತ್ತೊಂದು ಗೊಬ್ಬುನು ತೂಲೆ ಸಂಗಮಯುಗತ ಶ್ರೇಷ್ಠ ಶಾನ್ ಆದುಂಡು ಸಂತೋಷ ಮನಿಯಾದುಪ್ಪುನವು ಅತ್ತಂಡ ಸಂತುಷ್ಟ ಆದುಪ್ಪುನವು. ಈ ಶಾನ್ ಡುಪ್ಪುನಂಚಿನ ಆತ್ಮ ಏಪಲ ಒತ್ತಡಡುಪ್ಪೆರೆ ಸಾಧ್ಯ ಇಜ್ಜಿ. ಸಂಗಮಯುಗಟ್ಟು ಬಾಪ್ದಾದನ ವಿಶೇಷ ಕೊಡುಗೆ ಸಂತುಷ್ಟತೆಯಾದುಂಡು. ಸ್ಲೋಗನ್ ಈ ರೀತಿ ಪೊರ್ಲಾಯಿನ ಒಯ್ದು ಮನಸ್ಸುದ ಖುಷಿ ಮೋನೆಡ್ ಸ್ಪಷ್ಟವಾದ ತೋಜಿದು ಬರ್ಪುನು. ಅಚ್ಚಾ, ಓಂ ಶಾಂತಿ.